ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 27/1/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ್. ಮಧುರ ಜೋಕುಲೆ ಏಪ ನಿಖಿಲ್ನಾವು ಕರ್ಮಾತೀತ ಸ್ಥಿತಿ ಆಪುಂಡು ಅಪಗ ವಿಷ್ಣುಪುರಿಟು ಪೋಪರು. ಗೌರವ ಪೂರ್ಣಾದ ಉತ್ತೀರ್ಣ ಆಪನ ಜೋಕುಲೆ ಕರ್ಮಾತೀತ ಆಪೇರು. ಪ್ರಶ್ನೆ: ನಿಖಿಲು ಜೋಕುಲೆಗಾದ ರಡ್ಡು ಜನ ಅಪ್ಪ ವಾ ಪರಿಶ್ರಮ ಮಲ್ಪೇರು? ಉತ್ತರ: ಜೋಕುಲು ಸ್ವರ್ಗಗು ಯೋಗ್ಯರೆ ಸರ್ವಗುಣ ಸಂಪನ್ನ ಪದ್ನಾಚಿಕಲ ಸಂಪೂರ್ಣರೆ ಮಲ್ಪೆರೆ ಪಂಡ ಪದ್ನಾಚಿಕಲ ಸಂಪೂರ್ಣ ಅದು ಮಲ್ಪೆರೆ ಬಾಪ್ತಾದ ರಡ್ಡು ಜನ ಪರಿಶ್ರಮ ಮಲ್ಪೇರು. ಇಂದು ಎಂಚ ನಿಖಿಲೆಗರು ಡಬಲ್ ಇಂಜಿನ್ ತೆಗೆದು ಇಂಚಿನ ಅದ್ಭುತವಾದ ವಿದ್ಯೆಯನ್ನು ಓದುವೆರು. ಓಯ್ದು ನಿಖಲು 21 ಜನ್ಮದ ರಾಜ್ಯ ಭಾಗ್ಯನು ಪಡೆಪರು. ಗೀತೆ ಬಾಲ್ಯದ ದಿನನು ಮರಪೆರಬಲ್ಲಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲು ಗೀತೆನು ಕೇಂಡರು. ಡ್ರಾಮದ ಯೋಜನೆದ ಅನುಸಾರ ಇಂಚಿನ ಗೀತೆನು ಪೆಜ್ಜೊಡಾಂಡು ಮೊಕಲು ನಾಟಕದ ಪದ್ಯದ ಮಿತ್ತು ವಾಣಿನ ಪನ್ಪೇರು ಪಂದು ಮನುಷ್ಯರು ಆಶ್ಚರ್ಯ ಪಡೆಪೇರು. ಇಂದು ಹೆಚ್ಚಿನ ಜ್ಞಾನ ವೇದ ಶಾಸ್ತ್ರ ಉಪನಿಷತ್ತು ಮಾತೆಲ್ಲ ಬುಡಿಯರು ಇತ್ತೆ ಗೀತೆದ ಮಿತ್ತು ವಾಣಿ ನಡಪುಂಡು ಪಂದು ಆಶ್ಚರ್ಯ ಪಡೆಪೇರು. ಇಂದು ಸಹ ನಿಕುಲು ಜೋಕುಲ ಬುದ್ಧಿರುಂಡು. ಎಂಕುಲು ಬೇಹದ್ದ ಬಾಬನ ಜೋಕ್ಲಾದುಲ್ಲ ಬೇರೆರ್ದು ಅತೀಂದ್ರಿಯ ಸುಖ ತಿಕ್ಕುಂಡು. ಇಂಚಿನ ಬಾಬನ ಮರಪೆರಬಲ್ಲಿ. ಬಾಬನ ನೆನಪುರ್ದೆ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮಾಪುಲು. ಬಾಬನ ನೆನಪುನು ಮರೆತದು ಪಾಪ ಒರಿಯುಲೆಕೊಪ್ಪೆರಬಲ್ಲಿ. ಇಂದೆರ್ದು ಪದವಿಲ ಕಡಿಮೆ ಆಪುಂಡು. ಇಂಚಿನ ಬಾಬನ ಮಸ್ತ್ ಎಡ್ಡೆ ನೆನಪು ಮಲ್ಪುನ ಪುರುಷಾರ್ಥ ಮಲ್ಪುಡು. ಎಂಚ ನಿಶ್ಚಿತಾರ್ಥ ಆದುಪ್ಪುಂಡು ಪಂದಿತ್ತಂಡ ಓರಿ ನನೋರಿಯನು ನೆನಪು ಮಲ್ಪೇರು. ನಿಖಿಲ್ನಲ ಸಹ ಇತ್ತೆ ಬಾಬನ ಜೊತೆ ನಿಶ್ಚಿತಾರ್ಥ ಆದುಂಡು. ಬೊಕ್ಕ ಏಪ ನಿಖಿಲು ಕರ್ಮಾತೀತ ಸ್ಥಿತಿಯನ್ನು ಪಡೆಪರು ಆಪಾಗ ನಿಖಿಲು ವಿಷ್ಣು ಪುರಿಟು ಪೋಪರು. ಇತ್ತೆ ಶಿವಬಾಬಲ ಉಲ್ಲೇರು, ಪ್ರಜಾಪಿತ ಬ್ರಹ್ಮ ಬಾಬಲ ಉಲ್ಲೇರು. ಓರಿ ನಿರಾಕಾರಿ ನನೋರಿ ಸಾಕಾರಿ ರಡ್ಡು ಇಂಜಿನ್ ತೆಗೆದು ರಡ್ಡು ಜನ ಪರಿಶ್ರಮ ಮಲ್ಪೇರು. ಜೋಕ್ಲು ಸ್ವರ್ಗೋಗಿ ಯೋಗ್ಯರೆ ಸರ್ವಗುಣ ಸಂಪನ್ನರು ಪದ್ನಾಚಿಕಲ ಸಂಪೂರ್ಣ ಅವಡಾಪುಂಡು. ಮುಲ್ಪ ಪರೀಕ್ಷೆನು ತೇರ್ಗಡೆ ಮಲ್ಪೊಡಾಪುಂಡು. ಈ ಪಾತೆರಲು ಓವಿಯ ಶಾಸ್ತ್ರೋಡಿಜ್ಜಿ. ಈ ವಿದ್ಯೆ ಮಸ್ತ್ ವಿಚಿತ್ರವಾದುಂಡು. ಭವಿಷ್ಯದ 21 ಜನ್ಮಗಾದು ಬೊಕ್ಕ ಮಾತ ವಿದ್ಯೆಲು ಮೃತ್ಯುಲೋಕಗಾದು ಆಂಡ ಈ ವಿದ್ಯೆ ಅಮರಲೋಕಗಾದೇ ಉಂಡು. ಅದಕ್ಕೋಸ್ಕರ ಮುಲ್ಪನೆ ಓದೋಡತ್ತೆ. ಓಡಿ ಮುಟ್ಟ ಆತ್ಮ ಪವಿತ್ರ ಅದು ಪೂಜೆ ಅಡಿ ಮುಟ್ಟಗಲ ಸತ್ಯಯುಗೊಟ್ಟು ಪೈರು ಸಾತಿಜ್ಜೆ ಐನಿಡ್ದವರ ಬಾಬಾ ಸಂಗಮಿಗೊಟ್ಟೆ ಬರ್ಪೇರು. ಇಂದಕ್ಕೆ ಪುರುಷೋತ್ತಮ ಸಂಗಮಿಗ ಬಂದು ಲೆಪ್ಪೊಡಾಪುಂಡು. ಈ ಸಮಯಡು ನಿಕುಲು ಕವಡೆರ್ದು ವಜ್ರ ಸಮಾನ ಪರು. ಐನಿಡ್ದವರ ಶ್ರೀಮತಿ ಲೆಕ್ಕ ನಡತೊಂದು ಪುಲೆ ಶ್ರೀ ಶ್ರೀ ಪಂದು ಶಿವಬಾಬಗೆ ಪನೋಡಾಪುಂಡು. ಮಾಲೆದ ಅರ್ಥನು ಸಹ ಜೋಕ್ಲೆಗೆ ತೆರಿಪದಿರು. ಮಿತ್ತುಪು ಶಿವಬಾಬಾದುಲ್ಲಿರು. 5 ಬೊಕ್ಕ 2 ಜೋಡಿ ಮಣಿಕುಲು ಪ್ರವೃತ್ತಿ ಮಾರ್ಗ ಆದುಂಡತೆ. 5 ಬೊಕ್ಕ ಮಣಿಕುಲು ಉಪ್ಪುಂಡು. ಏರು ವಿಜಯನು ಪಡೆದುಪ್ಪಿರೋ ಅಕಲನೆ ರುದ್ರ ಮಾಲೆಯಾದುಪ್ಪುಂಡು. ಕೂಡ ವಿಷ್ಣುನ ಮಾಲೆಯಾಪುಂಡು. ಈ ಮಾಲೆದ ಅರ್ಥನು ಏರ್ಲ ತೆರಿಯೊಂದಿಜೇರು. ಬಾಬಾ ಕುಳಿದು ತೆರಿಪವರು ನಿಕುಲು ಜೋಕುಲು ಕವಡೆರ್ದು ವಜ್ರ ಸಮಾನ ಒಂದುಲ್ಲರು. ಅಜ್ಪತ ಮೂಜಿ ಜನ್ಮಲು ನಿಕುಲು ಬಾಬನು ನೆನಪು ಮಲ್ತೊಂದು ಬೈದರು. ನಿಕುಲಿತ್ತೆ ಒರಿ ಪ್ರಿಯತಮನ ಪ್ರಿಯತಮೆಯಾದುಲ್ಲರು. ಓರಿ ಭಗವಂತನೇ ಮಾತೆಲ್ಲ ಭಕ್ತ ಆದುಲ್ಲೇರು. ಪತಿಯರ್ನ ಪತಿ ಬಾಬನ ಬಾಬಾ ಆರು ಒರಿಯೇ ಆದುಲ್ಲೇರು. ನಿಕುಲು ಜೋಕ್ಲಿನ ರಾಜಾದಿ ರಾಜಾದ ಮಲ್ಪೇರು. ಆಂಡ ಬಾಬಾ ಅಂತೂ ಆಪುಜೇರು. ಬಾಬಾ ಪದೇ ಪದೇ ತೆರಿಪವೇರು ಜೋಕ್ಲೆ ಬಾಬಾ ಬಾಬನ ನೆನಪುರ್ದೆ ನಿಕಲಪ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮಾಪುಂಡು. ಸಾಧು ಸಂತೆರು ಆತ್ಮ ನಿರ್ಲೇಪ ಪಂದು ಪನ್ಪೇರು. ಆಂಡ ಬಾಬಾ ತೆರಿಪವೇರು ಎಡ್ಡೆ ಅತ್ತಂಡ ಹಾಲು ಸಂಸ್ಕಾರನ ಆತ್ಮನೆ ತಂದು ಪೋಪುಂಡು. ಒಲ್ಪ ತೂಂಡಲ ಭಗವಂತನೇ ಭಗವಂತೆ ಉಲ್ಲೇರು. ಇನ್ನು ಮಾತಲ ಭಗವಂತನ ಲೀಲೆಯದುಂಡು ಪಂದಾಕುಲು ಪನ್ಪೇರು. ವಾಮ ಮಾರ್ಗೋಡು ಸಂಪೂರ್ಣ ಕೊಲಕಾದು ಬುಡ್ಪೇರು. ಇಂಚಿನ ಮತದ ಮಿತ್ತಲ ಸಹ ಲಕ್ಷಾಂತರ ಜನ ನಡತೊಂದುಲ್ಲೇರು. ಇಂದು ಸಹ ನಾಟಕಡು ನಿಗದಿಯಾದುಂಡು. ಸದಾ ಬುದ್ಧಿಡು ಮೂಜಿ ಧಾಮನು ನೆನಪು ದಿವನ್ಲೆ. ಶಾಂತಿಧಾಮ ಒಲ್ಪ ಆತ್ಮಲುಪ್ಪೇರು. ಸುಖಧಾಮ ಪಂಡ ಅಲ್ಪ ಪೋಯರಗಾದು ನಿಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ದುಃಖ ಧಾಮ ಅರ್ಧ ಕಲ್ಪೊಡ್ದು ಬೊಕ್ಕ ಸುರು ಆಪುಂಡು. ಭಗವಂತಗ್ ಪರಮಪಿತ ಪರಮಾತ್ಮ ಪಂದು ಲೆಪ್ಪಡಾಪುಂಡು. ಆರು ನರಕನು ಸ್ಥಾಪನೆ ಮಲ್ಪುಜೇರಿಯಾನ ಸುಖಧಾಮನೆ ಸ್ಥಾಪನೆ ಮಲ್ಪೆ ಪಂದು ಬಾಬಾ ತೆರಿಪೇರು. ಇಂದು ಸೋಲು ಗೆಲುವುದ ಆಟ ಆದುಂಡು. ನಿಕುಲು ಜೋಕುಲು ಶ್ರೀಮತರ್ಲೆ ಕನ್ನಡತದ ಇತ್ತೆ ಮಾಯಾರೂಪಿ ರಾವಣನ ಮಿತ್ತ್ ಜಯ ಪಡೆಪರು ಕೂಡ ಅರ್ಧ ಕಲ್ಪೊಡ್ದು ಬೊಕ್ಕ ರಾವಣ ರಾಜ್ಯ ಶುರುವಾಪುಂಡು. ನಿಕುಲು ಜೋಕುಲಿತ್ತೆ ಲಡೈದ ಮೈದಾನದುಲ್ಲಾರು ಇಂದೇನು ಬುದ್ಧಿಡು ಧಾರಣೆ ಮಲ್ಪೊಡು. ಬೊಕ ಬೇತೆಕ್ಲೆಗ್ಲ ತೆರಿಪವಡಾಪುಂಡು. ಅಂಧೆರೆಗ್ ಊರುಗೋಳಾದ್ ಇಲ್ಲದ ಮಾರ್ಗೊನು ತೆರಿಪವಡಾಪುಂಡು. ದೇಪಂಡ ಮಾತೆರ್ಲ ಆ ಇಲ್ಲನು ಮರೆತು ಪೋತೆರು. ಇಂದು ಒಂಜೆ ನಾಟಕವಾದುಂಡು ಪಂದ್ ಮಾತೆರ್ಲ ಪನ್ಪೆರು. ಆಂಡ ಇಂದೆ ತಾಯಸ್ಸುನು ಲಕ್ಷಾಂತರ ವರ್ಷಲು ಪಂದ್ ಪಂದ್ ಉಲ್ಪೆರು. ಬಾಬಾ ತೆರಿಪೇರು ರಾವಣೆ ನಿಕುಲೆನು ಏತೊಂಜಿ ಅಂಧರಾದ್ ಮಲ್ತು ಬುಡ್ತೆ. ಬಾಬಾ ಇತ್ತೆ ನಿಕುಲು ಇಂದು ಮಾತ ಪಾತೆರನು ತೆರಿಪೊಂದುಲ್ಲೆರು. ಬಾಬಾಗೆ ಜ್ಞಾನ ಪೂರ್ಣೆ ಪಂದ್ ಲೆಪ್ಪೊಡಾಪುಂಡು ಪಂಡ ಆರ್ ಪ್ರತಿಯೊರಿಯನ ಹೃದಯಡ್ದು ಕುಲ್ದು ಅರೆನು ತೂಪುನಕುಲು ಪಂದತ್ತು. ಮನುಷ್ಯರಂತೂ ರಿದ್ಧಿ ಸಿದ್ಧಿನ ಕಲ್ಪವೆರು ಕಲ್ಪೆರು ಐನೆರ್ದವರ ನಿಕಲ್ನ ಆಂತರ್ಯದ ಪಾತೆರನು ತೆರಿಪವೆರು. ಆಂಡ ಜ್ಞಾನ ಪೂರ್ಣ ಪನ್ಪುನೆಕ್ ಅರ್ಥ ಇಂದು ಅತ್ತು. ಇಂದು ಅಂತು ಬಾಬನನೆ ಮಹಿಮೆಯಾದುಂಡು. ಆರು ಜ್ಞಾನಸಾಗರ ಆನಂದಸಾಗರ ಆದುಲ್ಲೆರು. ಆರು ಅಂತರ್ಯಾಮಿ ಅದುಲ್ಲೆರು ಪಂದ್ ಮನುಷ್ಯರು ಪನ್ಪೆರು. ಆಂಡ ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ಬಾಬಾ ಅಂತೂ ಶಿಕ್ಷಕ ಆದುಲ್ಲೆರು, ಎಂಕ್ಲೆಗ್ ಓದವೆರು. ಆರ್ ಆತ್ಮೀಯ ಅಪ್ಪಲ ಆದುಲ್ಲೆರು, ಆತ್ಮೀಯ ಸದ್ಗುರುಲ ಆದುಲ್ಲೆರು. ಅಲ್ಪ ದೈಹಿಕ ಶಿಕ್ಷಕರು ಗುರುಕುಲುಪ್ಪೆರು. ಐಟ್ಲ ಅಕುಲು ಬೇತೆ ಬೇತೆ ಆದುಪ್ಪೆರು. ಒರಿಯೇ ಮೂಜಿ ಪಾತ್ರನ ಅಭಿನಯ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಭಲೆ ಏರ್ನ ಅಪ್ಪ ಅಂಡಲ ಶಿಕ್ಷಕೆಲ ಆದುಪ್ಪು, ಆಂಡ ಆರೆ ಗುರುಲಾಯರೆ ಸಾಧ್ಯ ಇಜ್ಜಿ. ಅಕುಲ ಅಂಡಲ ಮನುಷ್ಯ ಆದುಪ್ಪೆರು. ಮುಲ್ಪಂತು ಪಾರಲೌಕಿಕ ಪರಮಪಿತ ಪರಮಾತ್ಮನೆ ಓದವಿರು. ಆತ್ಮಗು ಪರಮಾತ್ಮೆ ಬಂದು ಪನಡಾಪುಜಿ. ಇದೆಲ್ಲ ಸಹ ಏರ್ಲ ತೆರಿಯೊಂದಿಜೇರು. ಪರಮಾತ್ಮೆ ಅರ್ಜುನಗ್ ಸಾಕ್ಷಾತ್ಕಾರ ಮಲ್ಪನಗ ಯಾವು ಉಂತಲೆ ಈ ತೊಂಜಿ ಪ್ರಕಾಶತಂತಿಯರೆ ಏನಾರ್ದು ಸಾಧ್ಯ ಇಜ್ಜಿ ಪಂದು ಆಯ್ ಪಂಡೆ ಪಂದು ಪನ್ಪೆರು. ಇಂದು ಮಾತೆಲ್ನ ಕೇನ್ನೆರ್ದವರ ಪರಮಾತ್ಮೆ ಆತ ತೇಜೋಮಯ ಅದುಲ್ಲೆರು ಪಂದು ತೆರಿವೆರು. ಸುರುಟ್ಟು ಬಾಬನ ಕೈತಲ್ ಬರೊಂದಿತ್ತೇರು, ಸಾಕ್ಷಾತ್ಕಾರಡು ಪೋಂದಿತ್ತೇರು. ಯಾವ ಮಲ್ಪ ಏನಾರ್ದು ತುಯರೆ ಸಾಧ್ಯ ಇಜ್ಜಿ ಪಂದು ಪಣೊಂದಿತ್ತೇರು ಪಂಡ ಸುರುಕು ಎಂಚಿನ ಕೇಂಡೆರೋ ಅವೇ ಬುದ್ಧಿಡ್ಲ ಭಾವನೆ ಉಪ್ಪುಂಡು. ಆಯ್ನೆರ್ದವರ ಬಾಬಾ ತೆರಿಪವೆರು ಏರು ವಾ ಭಾವನೆರ್ದು ನೆನಪು ಮಲ್ಪೆರೋ ಅವೇ ರೂಪಡು ಯಾನು ಅಕಲ ಭಾವನೆಯನ್ನು ಪೂರ್ಣ ಮಲ್ಪೆ. ಎರಾಂಡಲ ಗಣೇಶನ ಪೂಜಾರಿ ಆದಿತ್ಯರು ಅಕ್ಲೆ ಗಣೇಶನ ಸಾಕ್ಷಾತ್ಕರಣ ಮಲ್ಪೆ. ಸಾಕ್ಷಾತ್ಕಾರ ಆಪುನೆರ್ದವರ ಯಾನು ಮುಕ್ತಿಧಾಮಡು ಮುಟ್ಟುದು ಬಿಡುಪೆ ಪಂದು ತೆರಿವೆರು. ಆಂಡ ಇಜ್ಜಿ ಏರ್ಲ ಮುಕ್ತಿಧಾಮಡು ಪಾಯರೆ ಸಾಧ್ಯ ಇಜ್ಜಿ. ನಾರದನ ದೃಷ್ಟಾಂತಲ ಒಂದು ನಾರದೆ ಭಕ್ತ ಶಿರೋಮಣಿ ಆದಿತ್ಯ ಪಂದು ಗಾಯನ ಉಂಡು. ಯಾನ್ ಲಕ್ಷ್ಮಿನ ವರಿಸೆರೆ ಯೋಗ್ಯ ಆದುಲ್ಲೇನೆ ಪಂದು ನಾರಾಯಣೆ ಕೇನ್ನಗ ನಿನ್ನ ಮೋನೆನು ತೂವಲ್ಲ ಪಂದು ಪಂಡೆರು. ಭಕ್ತೆರ್ನ ಮಾಲೆಲಾಪುಂಡು. ಸ್ತ್ರೀಯರಡ ಭಕ್ತ ಮೀರ ಬೊಕ್ಕ ಪುರುಷರಡ ನಾರದೆ ಮುಖ್ಯವಾಯರು ಮುಖ್ಯ ಆಯನಕುಲು ಪಂದು ಗಾಯನ ಉಂಡು. ಮುಲ್ಪ ಜ್ಞಾನೋಡು ಮುಖ್ಯ ಶಿರೋಮಣಿ ಸರಸ್ವತಿ ಪಂದು ಪನೊಡಾಪುಂಡು. ನಂಬರ್ 1 ಅಂತ ಇಪ್ಪರತ್ತೆ. ಬಾಬಾ ತೆರಿಪೇರು ಜೋಕ್ಲೆ ಮಾಯರ್ದು ಮಸ್ತ್ ಜಾಗೃತ ಆದುಲ್ಲೆ ಜಾಗೃತದಾಪುಲೆ. ಮಾಯ ಇಂಚಿನ ವಿರುದ್ಧವಾಯಿನ ಕೆಲಸವನ್ನು ಮಲ್ಪದ ಬುಡ್ಪುನು. ಐನೆರ್ದವರ ಅಂತ್ಯಡು ಮಸ್ತ್ ಬುಲಿಪೊಡಾಪುನು. ಭಗವಂತೆ ಬತ್ತೇರು ಅಂಡ ಎಂಕುಲು ಆಸ್ತಿನ ದೆತೊನೆರೆ ಸಾಧ್ಯ ಇಜ್ಜಿ ಪಂದು ಪಶ್ಚಾತ್ತಾಪ ಪಡೆವಡಾಪುನು. ಕೂಡ ಪ್ರಜೆಕ್ಲೆಡ್ಲ ಪೋದು ದಾಸದಾಸಿಯರಾಪೆರು. ಅಂತಿಮಡು ವಿದ್ಯೆಯಂತು ಮುಕ್ತಾಯ ಆದು ಬುಡ್ಪುಂಡು. ಆಪಗ ಮಸ್ತ್ ಪಶ್ಚಾತ್ತಾಪ ಪಡೆವಡಾಪುನು. ಆಯ್ನೆರ್ದವರ ಕಡೇಟು ಪಶ್ಚಾತ್ತಾಪ ಮಲ್ಪೆರ ಬಲ್ಲಿ ಪಂದು ಬಾಬಾ ಸುರುರ್ದೆ ತೆರಿಪವೆರು. ಬಾಬನ ಏತು ನೆನಪು ಮಲ್ತೊಂದು ಉಪ್ಪೆರು ಆ ಯೋಗ ಅಗ್ನಿರ್ದು ಪಾಪಲು ಭಸ್ಮ ಆಪುಂಡು. ಸುರುಕು ಆತ್ಮ ಸತ್ವ ಪ್ರಧಾನ ನೈರ್ದೊಕ್ಕೈಟ್ ಮಣ್ಣು ಅತಂಡ ಪಾಪ ಪತ್ತೊಂದು ಪತ್ತೊಂದು ತಮೋ ಪ್ರಧಾನ ಆದುಂಡು. ಬಂಗಾರು ಬೊಳ್ಳಿ ತಾಮ್ರ ಕರ್ಬ ಪಂಡು ಪುದರ್ಲ ಉಂಡು. ಇತ್ತೆ ಕರ್ಬದ ಸಮಾನ ಯುಗರ್ದು ನಿಗುಲು ಸ್ವರ್ಣಿಮಯಗೊಟ್ಟು ಪೋಡಾಪುಂಡು. ಪವಿತ್ರ ಆವಂದಿನ ವಿನಃ ಆತ್ಮಲು ಪೈರ ಸಾಧ್ಯ ಇಜ್ಜಿ. ಸತ್ಯಯುಗೊಟ್ಟು ಪವಿತ್ರತೆ ಇತ್ತಂದು ಅಪಗ ಸುಖ ಶಾಂತಿಲ ಇತ್ತಂಡು. ಮುಲ್ಪ ಪವಿತ್ರತೆ ಇಜ್ಜಂದಿನರ್ದವರ ಸುಖ ಶಾಂತಿಲ ಇಜ್ಜಿ ಅಡೆಗ್ ಬೊಕ್ಕ ಇಡೆಗ್ ರಾತ್ರಿ ಪಗಿಲಿದ ಅಂತರ ಉಂಡು. ಆಯ್ನೆರ್ದವರ ಬಾಬಾ ತೆರಿಪೋಯಿರಿ ಬಾಲ್ಯದ ದಿನಕ್ಲೇನು ಮರಪೆರಬಲ್ಲಿ. ಬಾಬಾ ದತ್ತು ಮಲ್ತೊಂದಿರತ್ತೆ. ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊನರು. ಸ್ತ್ರೀನ ದತ್ತು ಮಲ್ತೊನಡಾಪುಂಡು. ಆಂಡ ಜೋಕ್ಲಿನ ರಚನೆ ಮಲ್ಪೊಡಾಪುಂಡು. ಸ್ತ್ರೀನ ರಚನೆ ಪಂದು ಪನ್ಪುಜೆರು. ಈ ಬಾಬಲ ಸಹ ದತ್ತು ಮಲ್ತೊನರು. ಏನೇನು ಕಲ್ಪದ ಪಿರೋಡು ದತ್ತು ಮಲ್ತೊಂದಿರೋ ನಿಗುಲು ಅವು ಏನೇನ ಜೋಕ್ಲಾದುಲ್ಲರು ಪಂದು ಪನ್ಪೆರು. ದತ್ತು ಜೋಕ್ಲೆಗ್ ಬಾಬರ್ದ ಆಸ್ತಿ ತಿಕ್ಕೊಂಡು. ಸರ್ವಶ್ರೇಷ್ಠ ಬಾಬರ್ದು ಸರ್ವಶ್ರೇಷ್ಠ ಆಸ್ತಿ ತಿಕ್ಕೊಂಡು. ಆರು ಭಗವಂತೆ ಆದುಲ್ಲೇರು. 5 ಬೊಕ್ಕ 2ನೇ ನಂಬರ್ಡು ಈ ಲಕ್ಷ್ಮೀನಾರಾಯಣ ಸತ್ಯಯುಗತ ಮಾಲೀಕ ಆದುಲ್ಲೇರು. ಇತ್ತೆ ನಿಕುಲು ಸತ್ಯಯುಗತ ಮಾಲೀಕ ಆದುಲ್ಲರು. ನಲ್ಲ ಸಂಪೂರ್ಣ ಆದಿಜ್ಜೆರು. ಇತ್ತೆ ಆವೊಂದುಲ್ಲರು. ಪಾವನಾದ ಪಾವನ ಮಲ್ಪುರನೆ ಆತ್ಮೀಯ ಸತ್ಯ ಸೇವೆಯಾದುಂಡು. ನಿಕುಲು ಇತ್ತೆ ಆತ್ಮಿಕ ಸೇವೆಯನ್ನು ಮಲ್ಪರು. ಆಯ್ನೆರ್ದವರ ನಿಕುಲು ಮಸ್ತ್ ಶ್ರೇಷ್ಠ ಆದುಲ್ಲರು. ಶಿವಬಾಬಾ ಪತಿತೆರೆನ ಪಾವನಾದು ಮಲ್ಪೆರು, ನಿಕುಲ ಸಹ ಪಾವನಾದು ಮಲ್ಪರು. ರಾವಣೆ ತೊಂಜಿ ತುಚ್ಚ ಬುದ್ಧಿ ಆದು ಮಲ್ತು ಬಿಡ್ತೆ. ಇತ್ತೆ ಬಾಬಾ ಕುಡ ಯೋಗ್ಯಾದು ಮಲ್ತದು ವಿಶ್ವದ ಮಾಲೀಕ ಆದು ಮಲ್ಪೆರು. ಇಂಚಿನ ಬಾಬಾನ ಕಲ್ಲು ಮುಳ್ಳು ಡೊಲ್ಲೆರು ಪಂದು ಎಂಚ ಪನ್ಪರು. ಬಾಬಾ ತಿರುಪೇರಿ ಗೊಬ್ಬು ಮಲ್ತದು ಕಲ್ಪದ ಬೊಕ್ಕಲ ಕುಡ ಇಂದುವೆ ರೀತಿಯಾಪುಂಡು. ಇತ್ತೆ ನಾಟಕದ ಯೋಜನೆದ ಅನುಸಾರ ನಿಕ್ಲೆಗ್ ತೆರಿಪೇರೆ ಬೈದೆ. ಇಂದೆಟ್ ಒಂತೆಲ ಅಂತರ ಆದೊಪ್ಪುಜಿ. ಬಾಬಾ ಒಂಜಿ ಕ್ಷಣಲ ತಡ ಮಲ್ಪೆರೆ ಸಾಧ್ಯಜ್ಜಿ. ಎಂಚ ಬಾಬಾ ಪುನರಾವರ್ತನೆ ಆಪುಂಡು ಅಂಚನೆ ನಿಕುಲು ಜೋಕುಲ್ನಲ ಪುನರಾವರ್ತನೆ ಆಪುಂಡು. ಸಾರಿ, ಪುನರಾವರ್ತನೆ ಆಪುಂಡು. ನಿಕುಲು ಅವತರಿತ ಆದುಲ್ಲರು. ಆತ್ಮ ಇಡೆಗ್ ಬತ್ತದ ಸಾಕಾರಡು ಪಾತ್ರನ ಅಭಿನಯ ಮಲ್ಪುಂಡು. ಇಂದೆಕ್ ಅವತರಣೆ ಪಂದ್ ಪನೊಡಾಪುಂಡು. ಮಿತ್ತಿರದ ಪಾತ್ರನ ಅಭಿನಯ ಮಲ್ಪರೆ ತಿರ್ತುಗ್ ಬೈದೆರು. ಬಾಬನಲ ಸಹ ದಿವ್ಯ ಅಲೌಕಿಕ ಜನ್ಮ ಆದುಂಡು. ಸ್ವಯಂ ಬಾಬನೆ ತೆರಿಪವೆ. ಯಾನ್ ಪ್ರಕೃತಿದ ಆಧಾರಣ ದೆತ್ತೊನೊಡಾಪುಂಡು. ಯಾನ್ ಈ ಶರೀರಡು ಪ್ರವೇಶ ಮಲ್ಪೆ. ಇಂದು ಎನ್ನ ನಿಗದಿತವಾಯಿನ ಶರೀರವಾದುಂಡು. ಇಂದು ಮಸ್ತ್ ಮಲ್ಲ ವಿಚಿತ್ರವಾಯಿನ ಗೊಬ್ಬು ಆದುಂಡು. ಈ ನಾಟಕಡು ಪ್ರತಿಯೊರಿಯನ್ನ ಪಾತ್ರ ನಿಗದಿಯಾದುಂಡು. ಐನ ಅಭಿನಯ ಮಲ್ತೊಂದೇ ಒಪ್ಪುವೆರು. 21 ಜನ್ಮದ ಪಾತ್ರನು ಇಂಚಿನ ಅಭಿನಯ ಮಲ್ಪರು. ನಿಕ್ಲೆಗ್ ಸ್ಪಷ್ಟವಾಯಿನ ಜ್ಞಾನ ತಿಕ್ಕುದುಂಡು. ಅವು ಸಹ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಬಾಬಾ ಮಹಾರಥಿಕಲ್ನ ಮಹಿಮೆ ಮಲ್ಪೆರತ್ತೆ. ಈ ಪಾಂಡವಿರು ಬೊಕ್ಕ ಕೌರವೆರ್ನ ವಾ ಯುದ್ಧ ಆಂಡ್ ಪಂದು ತೊಜ್ಪವೆರೋ. ಇಂದು ಮಾತಲ ಕಲ್ಪನೆದ ಪಾತೆರಾದುಂಡು. ಇತ್ತೆ ನಿಕುಲು ತೆರಿಯೊಂದರು ಅಕುಲು ದೈಹಿಕ ಡಬಲ್ ಹಿಂಸಕರಾದುಲ್ಲೇರು. ನಿಕುಲು ಆತ್ಮಿಕ ಡಬಲ್ ಹಿಂಸಕರಾದುಲ್ಲರು. ರಾಜ್ಯ ಭಾಗ್ಯನು ದೆತೊಂಡ್ರೆ ತೂಲೆ ನಿಕುಲು ಎಂಚ ಕುಲ್ದರ್. ಬಾಬನ ನೆನಪುಡ್ದೆ ವಿಕರ್ಮಲು ವಿನಾಶಾಪುಂಡು ಪಂದು ನಿಕುಲೆಗ್ ತೆರಿದುಂಡು. ನಿಕುಲೆಗ್ ಇಂದುವೆ ಚಿಂತೆ ಉಂಡು. ಪರಿಶ್ರಮ ಮಾತ್ರ ನೆನಪು ಮಲ್ಪುನಿಟ್ಟೇ ಉಂಡು. ಆಯ್ನ ದ್ವಾರ ಭಾರತದ ಪ್ರಾಚೀನ ಯೋಗ ಪಂದು ಗಾಯನ ಉಂಡು. ಪಿದಯದಕುಲ ಸಹ ಈ ಭಾರತದ ಪ್ರಾಚೀನ ಯೋಗನು ಕಲ್ಪೆರೆ ಬರ್ಪೆರು, ಇಷ್ಟ ಮಲ್ಪೆರು. ಸನ್ಯಾಸುಲು ಎಂಕ್ಲೆಗ್ ಈ ಯೋಗನು ಕಲ್ಪವೆರು ಪಂದು ತೆರಿವೆರು. ವಾಸ್ತವಡ್ ಅಕುಲು ಎಂಚಿನೆಲ್ಲ ಕಲ್ಪವುಜೆರು. ಅಕಲ್ ನಾವು ಹಠಯೋಗ ಸನ್ಯಾಸವಾದುಂಡು. ನಿಕುಲು ಪ್ರವೃತ್ತಿ ಮಾರ್ಗದಕುಲು ಆದುಲ್ಲರು. ನಿಕುಲವು ಸುರುಟೆ ರಾಜಧಾನಿ ಇತ್ತುಂಡು. ಇತ್ತೆ ಅಂತ್ಯ ಆದುಂಡು. ಇತ್ಯಂತ ಇಂದು ಪಂಚಾಯಿತಿ ರಾಜ್ಯವಾದುಂಡು. ಪ್ರಪಂಚಡು ಮಸ್ತ್ ಅಂಧಕಾರ ಉಂಡು. ನಿಕ್ಲೆಗ್ ತೆರಿದುಂಡು ನಲ್ಲ ದುಂಬು ನಿರಪರಾಧಿಲ್ನ ಕೊಲೆಯಾಪುಂಡು. ಇಂದು ಸಹ ಒಂಜಿ ಗೊಬ್ಬುನು ತೊಜಿಪವೆರು. ಆಂಡ ಇಂದು ಬೇಹದ್ದುದ ಪಾತೆರ ಆದುಂಡು. ಏತೊಂಜಿ ಕೊಲೆಕುಲು ಆಪುಂಡು, ಪ್ರಾಕೃತಿಕ ವಿಕೋಪಲ ಆಪುಂಡು, ಮಾತೆರ್ಲ ಮೃತ್ಯು ಆಪುಂಡು. ಇಂದೆಕ್ ರಕ್ತಪಾತ ಪಂದು ಪನೊಡಾಪುಂಡು. ಇಂದೆಟ್ ತೂಯರೆಗ್ಲ ಸಹ ಮಸ್ತ್ ಧೈರ್ಯ ಬೋಡು. ಅಂಜಿ ಬುರುಕ ಪಂಡ ಪೋಡಿನಂತು ಮಸ್ತ್ ಬೇಗನೆ ಮೂರ್ಛಿತಾದ್ ಬುಡ್ಪೇರು. ಏರು ಪೋಡಿಯರು ಅಕುಲು ಮಸ್ತ್ ಬೇಗನೆ ತಡೆ ತಿರ್ಗದು ಬುಡ್ಪೇರು. ಅಂಡ ಇಂದೆಟ್ ಮಸ್ತ್ ನಿರ್ಭಯತೆ ಉಪ್ಪುಂಡು. ನಿಕುಲು ಶಿವ ಭಕ್ತಿಯೇ ಶಕ್ತಿಯರಾದುಲ್ಲರತೆ. ಶಿವಬಾಬಾ ಸರ್ವಶಕ್ತಿವಂತ ಆದುಲ್ಲೆರು. ಎಂಕುಲು ಆರೆರ್ದು ಶಕ್ತಿನ ದೆತೊನುವ ಪತಿತೆರ್ದು ಪಾವನಾಪುನ ಬುದ್ಧಿನ ಬಾಬನೆ ಕೊರ್ಪೆರು. ಬಾಬಾ ಸಂಪೂರ್ಣ ಸಹಜವಾಯಿನ ಸಲಹಿನ ಕೊರ್ಪೆರು. ಜೋಕ್ಲೆ ನಿಕುಲು ಸತೋ ಪ್ರಧಾನ ಆದುಲ್ಲರು. ಇತ್ತೆ ತಮೋ ಪ್ರಧಾನ ಆದುಲ್ಲರು. ಇತ್ತೆ ಬಾಬಾ ತೆರಿಪೇರು ನಿಕುಲು ಎನ್ನ ನೆನಪು ಮಲ್ತರಡ ಪಾವನ ಸತೋ ಪ್ರಧಾನ ಆದು ಬುಡ್ಪರು. ಆತ್ಮ ಬಾಬನ ಜೊತೆ ಯೋಗನು ದಿವಡಾಪುಂಡು. ಆಯ್ನಿರ್ದವರ ಪಾಪಲು ಭಸ್ಮ ಆಪುಂಡು. ಅಥಾರಿಟಿಲ ಬಾಬನೆ ಆದುಲ್ಲೇರು. ವಿಷ್ಣುನ ನಾಭಿರ್ದು ಬ್ರಹ್ಮೆ ಬತ್ತೇರು. ಆರ್ನ ಮೂಲಕ ಕುಳ್ದು ಮಾತ ವೇದಶಾಸ್ತ್ರದ ರಹಸ್ಯವನ್ನು ತೆರಿಪೇರು ಪಂದು ಚಿತ್ರಡು ತೆಜಿಪವರು. ಈತೆ ನಿಕುಲು ತಿರಿಯುವಂದರು. ಬ್ರಹ್ಮರ್ದು ವಿಷ್ಣು, ವಿಷ್ಣುರ್ದು ಬ್ರಹ್ಮ ಆಪೆರು. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪೆರು. ಕುಡ ವಾ ಸ್ಥಾಪನೆಯಾಂಡು ಐತ ಪಾಲನೆಯನ್ನು ಅವಶ್ಯವಾದ ಮಲ್ಪೆರತೆ. ಇದು ಮಾತೆಲ್ಲ ಮಸ್ತ್ ಎಡ್ಡೆ ತೆರಿಪವಡಾಪುಂಡು. ಇಂಜನ ಏರು ತೆರಿಯುನೀರು ಅಕ್ಲೆಗ್ ಈ ಆತ್ಮಿಕ ಜ್ಞಾನ ಮಾತೆರೆಗ್ಲ ಎಂಚ ತಿಕ್ಕುಂಡು. ಎಂಕಲ್ನ ಕೈತಾಲ್ ಕಾಸು ಇತ್ತಂದ್ರೆ ಎಂಕುಲು ದಾಯೆಗ್ ಸೇವಾ ಕೇಂದ್ರ ದೆಪ್ಪರೆ ಬಲ್ಲಿ ಬಂದು ವಿಚಾರಗಳು ಬರ್ಪುಂಡು. ಬಾವ ತೆರಿಪೇರು ಎಡ್ಡೆ ಬಾಡಿಗೆ ಇಲ್ಲ ಅಂಡೆಲ ಅದೇ ತೊಲ್ಲೆ I T ಆಸ್ಪತ್ರೆ ಬೊಕ್ಕ ವಿಶ್ವವಿದ್ಯಾಲಯ ದೆಪ್ಪುಲೆ. ಯೋಗರ್ದು ಮುಕ್ತಿ ಜ್ಞಾನರ್ದು ಜೀವನ್ಮುಕ್ತಿ ಆಪುನು. ರಡ್ಡುಲ ಆತ್ಮಲು ತಿಕ್ಕೊಂಡು. ಇಂದೆಟ್ ಕೇವಲ ಮೂಜಿ ಹೆಜ್ಜೆದಾತ ಭೂಮಿ ಬೋಡು ಬೊಕ್ಕ ದಾಲ ಬೋಡ್ಚಿ. ಈಶ್ವರ ವಿಶ್ವವಿದ್ಯಾಲಯ ದೆಪ್ಪುಲೆ. ವಿಶ್ವವಿದ್ಯಾಲಯ ಅತ್ತಂಡ ಯೂನಿವರ್ಸಿಟಿ ಒಂಜಿ ಪಾತೆರಾದುಂಡು. ಇದು ಮನುಷ್ಯರದು ದೇವತೆ ಆಪುನ ಏತು ಮಲ್ಲ ಯೂನಿವರ್ಸಿಟಿ ಆದುಂಡು. ತಮ್ಮ ಖರ್ಚು ಎಂಚ ನಡಪುನು ಪಂದು ಕೇನುವೆರು. ಅಪಗ ತೆರಿಪಲೆ ಅರೆ ಬ್ರಹ್ಮಕುಮಾರ ಕುಮಾರಿಯರ್ನ ಬಾಬಾಗ್ ಈ ತೊಂಜಿ ಜನ ಜೋಕ್ಲುಲ್ಲೆರು. ನಿಕುಲು ಕೇನೆರೆ ಬೈದರ ಬೋರ್ಡುಂತೂಲೆ ಎಂಚಿನ ಬರೆತುಂಡು. ಮಸ್ತ್ ವಿಚಿತ್ರವಾಯಿನ ಜ್ಞಾನವಾದುಂಡು. ಬಾಬಲ ವಿಚಿತ್ರವಾದುಲ್ಲೆರು. ನಿಕುಲು ಎಂಚ ವಿಶ್ವದ ಮಾಲೀಕಾದುಲ್ಲರು. ಶಿವಬಾಬಾಗ್ ಶ್ರೀ ಶ್ರೀ ಪಂದು ಪನ್ಪೆರು. ದಯಪಂಡ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೆರತೆ. ಲಕ್ಷ್ಮೀನಾರಾಯಣರೆಗ್ ಶ್ರೀ ಲಕ್ಷ್ಮೀ ಶ್ರೀ ನಾರಾಯಣ ಪಂದು ಪನೊಡಾಪುಂಡು. ಇದು ಮಹತಲ ಮಸ್ತಿ ಎಡ್ಡೆ ಧಾರಣೆ ಮಲ್ಪುನ ಪಾತೆರಾದುಂಡು. ಬಾಬಾ ತೆರಿಪವೆರು ಯಾನ್ ನಿಕ್ಲೆಗ್ ರಾಜಯೋಗನು ಕಲ್ಪವೆ. ಇಂದು ಸತ್ಯ ಸತ್ಯವಾಯಿನ ಅಮರ ಕಥೆಯನ್ನು ತೆರಿಪವೆ. ಕೇವಲ ಊರಿ ಪಾರ್ವತಿಗೆ ಅಮರ ಕಥೆಯನ್ನು ತೆರಿಪವನೆತ್ತು. ಏತೊಂಜಿ ಜನ ಅಮರನಾಥಗ್ ಪೋಪೆರ್. ನಿಕುಲು ಜೋಕುಲು ರಿಫ್ರೆಶ್ ಆಯೆರೆ ಬಾಬನ ಕೈತಲ್ ಬೈದರ್. ಇಂದೆನ್ ಕುಡ ಮಾತೆರೆಗ್ಲ ತೆರಿಪಾವೊಡು ಪೋದು ರಿಫ್ರೆಶ್ ಮಲ್ಪೊಡಾಪುಂಡು. ಸೇವಾ ಕೇಂದ್ರನ್ ದೆಪ್ಪೊಡಾಪುಂಡು. ಬಾಬಾ ತೆರಿಪಾವೆರ್ ಕೇವಲ ಮೂಜಿ ಹೆಜ್ಜೆದಾತ್ ಭೂಮಿನ್ ದೆತೊಂದು ಈ ಹಾಸ್ಪಿಟಲ್ ಕಮ್ ಯೂನಿವರ್ಸಿಟಿನ್ ದೆಪ್ಪುಲೆ. ಐಡ್ದ್ ಮಸ್ತ್ ಜನತ ಕಲ್ಯಾಣ ಆಪುಂಡು. ಇಂದೆಟ್ ಎಂಚಿನಲ ಖರ್ಚಿಜ್ಜಿ ಆರೋಗ್ಯ ಐಶ್ವರ್ಯ ಬೊಕ್ಕ ಆನಂದ ಒಂಜಿ ಸೆಕೆಂಡ್ ತಿಕ್ಕುದು ಬುಡ್ಪುಂಡು. ಬಾಲೆ ಜನ್ಮ ಆಂಡ್ ಪಂದ್ ಇತ್ತ್ಂಡ ವಾರಸ್ದಾರಾಂಡ್. ನಿಕ್ಲೆಗ್ಲ ಸಹ ನಿಶ್ಚಯ ಆಂಡ್. ವಿಶ್ವದ ಮಾಲೀಕ ಆದುಲ್ಲರ್. ಕುಡ ಪುರುಷಾರ್ಥದ ಮಿತ್ತ್ ಆಧಾರಿತವಾದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬಾ. ಆತ್ಮೀಯ ಬಾಬಾ ಆತ್ಮೀಯ ಜೋಕುಲೆಗ್ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಈ ಅಂತಿಮ ರಕ್ತಪಾತದ ದೃಶ್ಯನು ತೂಯೆರೆ ಮಸ್ತ್ ಮಸ್ತ್ ನಿರ್ಭಯ ಶಿವಶಕ್ತಿಯ ಓಡಾಪುಂಡು. ಸರ್ವಶಕ್ತಿವಂತ ಬಾಬನ ನೆನಪುಡ್ದು ಶಕ್ತಿನ ದೆಪ್ಪೊಡ ದೆತೊನೊಡಾಪುಂಡು. ರಡ್ಡ್ ಪಾವನಾದ್ ಪ ಬೇತೆಕ್ಲೆನ್ ಪಾವನಾದ್ ಮಲ್ಪುನ ಆತ್ಮೀಯ ಸತ್ಯ ಸೇವೆನ್ ಮಲ್ಪೊಡಾಪುಂಡು. ಡಬಲ್ ಅಹಿಂಸಕರಾದ್ ಉಪ್ಪೊಡಾಪುಂಡು. ಅಂಧೆರೆಗ್ ಗುರುಗಳಾದ್ ಮಾತೆರೆಗ್ಲ ಇಲ್ಲದ ಮಾರ್ಗನ್ ತೆರಿಪಾವೊಡಾಪುಂಡು. ವರದಾನ ಯಾನ್ ಬೊಕ್ಕ ಎನ್ನತನನು ಸಮಾಪ್ತಿ ಮಲ್ಪುಲೆ. ಸಮಾನತೆ ಅತ್ತಂಡ ಸಂಪೂರ್ಣತೆದ ಅನುಭವ ಮಲ್ಪುನಂಚಿನ ಸತ್ಯತ್ಯಾಗಿ ಭವ. ಪ್ರತಿ ಸೆಕೆಂಡ್ ಪ್ರತಿ ಸಂಕಲ್ಪಡು ಬಾಬಾ ಬಾಬಾ ನೆನಪುಪ್ಪಡು. ಎನ್ನ ಎನ್ನತನ ಸಮಾಪ್ತಿಯಾದ ಬುಡಡು. ಯಪ ಯಾನೇ ಇಜ್ಜಿ ಐದವರ ಎನ್ನಲ ಇಜ್ಜಿ. ಎನ್ನ ಸ್ವಭಾವ ಎನ್ನ ಸಂಸ್ಕಾರ ಎನ್ನ ನೇಚರ್ ಎನ್ನ ಕೆಲಸ ಅತ್ತಂಡ ಡ್ಯೂಟಿ ಎನ್ನ ಪುದರ್ ಎನ್ನ ಕೀರ್ತಿ ಯಪ ಈ ಯಾನ್ ಬೊಕ್ಕ ಎನ್ನತನ ಸಮಾಪ್ತಿಯಾದ ಬುಡುಪುಂಡು. ಅಪಗ ಇಂದುವೆ ಸಮಾನತೆ ಬೊಕ್ಕ ಸಂಪೂರ್ಣತೆಯಾದುಂಡು. ಈ ಯಾನ್ ಬೊಕ್ಕ ಎನ್ನತನದ ತ್ಯಾಗನೆ ಮಲ್ಲೆತ್ಲ ಮಲ್ಲ ಸೂಕ್ಷ್ಮ ತ್ಯಾಗವಾದುಂಡು. ಈ ಎನ್ನತನ ಪನ್ಪುನ ಅಶ್ವನು ಪಂಡ ಕುದುರೆನು ಅಶ್ವಮೇಧ ಯಜ್ಞಡು ಸಾಹ ಮಲ್ಪುಲೆ. ಏಪ ಅಂತಿಮ ಆಹುತಿ ಬೂರುಂಡು ಅಪಗ ವಿಜಯದ ನಗಾರಿ ಬಾರಿಸವುಂಡು. ಸ್ಲೋಗನ್ ಹಾಜಿ ಪನೊಂದು ಸಹಯೋಗದ ಕೈನ್ ದುಂಬು ಕೊನೊಂದು ಪಂಡ ಆಶೀರ್ವಾದದ ಮಾಲೆನ್ ಧರಿಸವಡಾದುಂಡು. ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆನ್ ಮಲ್ಪುಲೆ. ಮನಸ ಮೂಲಕ ಸಕಸ್ ಏಪ ಕೊರ್ರೆ ಸಾಧ್ಯ ಪಂದ್ ನಿರಂತರ ಏಕರಸ ಸ್ಥಿತಿಟ್ ಸ್ಥಿತಾಪ್ನ ಅಭ್ಯಾಸ ಅನಗ. ಇಂದೆಕಾದ್ ಸುರುಕು ವ್ಯರ್ಥ ಸಂಕಲ್ಪನು ಶುದ್ಧ ಸಂಕಲ್ಪಡ್ ಪರಿವರ್ತನೆ ಮಲ್ಪುಲೆ. ಐರ್ದ್ ಬೊಕ್ಕ ಮಾಯದ ಮೂಲಕ ಬರ್ಪುನಂಚಿನ ಮಸ್ತ್ ಪ್ರಕಾರದ ವಿಘ್ನನು ಈಶ್ವರಿಯ ಲಗ್ನದ ಆಧಾರದ ಸಮಾಪ್ತಿ ಮಲ್ಪುಲೆ. ಉರಿ ಬಾಬಾ ಬುಡ್ಂಡ ಬೇತೆ ಏರ್ಲಾ ಇಜ್ಜಿ ಪಾಠದ ಏಕಾಗ್ರತೆದ ಶಕ್ತಿನ ಜಾಸ್ತಿ ಮಲ್ಪುಲೆ. ಅಚ್ಚ ಓಂ ಶಾಂತಿ.